ಯಾನ್ಲ ಕೃಷ್ಣಲವರ ಹಾಯ್ ಪನಮ್ಮ ಬೇಗ ಬೇಗ ಪಸ್ಸಲವರ ನುತ್ತೆಡಿಲ್ಲ ಬರುಂಡು. ಅಂಚನೆ ಹಾಯ್ ಪನಿಯರ ಉಂಡು. ಇನಿ ಕೃಷ್ಣ ಹಾಯ್ ಪನ್ಪುಜೆಗೆ, ಆಯಗ್ ಇನಿ ಮೂಡ್ ಸರಿ ಇಜ್ಜಿ. ಯೋಗಿ ತಕ್ಕನ ಜೈದಿತ್ತೆ ಅಂಚ ಬತ್ತನಾಥ ಅಂಚ ಆಯ್ನ ಮೂಡ್ ಸರಿ ಇತ್ತೆ. ಆಯ್ನ ಮಾತೆರ್ನೆಲ್ಲ ಕಮೆಂಟ್ ಓದುವೆ, ಓಕೆನಾ? Ankita Akshata hi sis first comment ಪನ್ಪೆರ್, thank you. Mahesh Amina ದೊಡ್ಡಗ್ ನಮಸ್ತೆ ಮಂದೆರ್, ನಮಸ್ತೆ. ಚೇತನ್ ಫೈನಲಿ ವ್ಲಾಗ್ ಪಾಡ್ಯಾರೆ ಪನ್ಪೆರ್, thank you. ಅರೇಪಲೆನ ವ್ಲಾಗ್ ಹಾಕೊಂತೇರ್. ಅಂಚನೆ ಸಂತೋಷ್ ಅಣ್ಣ ಏಪಲ ಲಾಂಗ್ ಅದು ಕಮೆಂಟ್ ಓದುವೆರ್, ಖುಷಿ ಆಪುಂಡು ಅರ್ನ ಕಮೆಂಟ್ ತೂವರೆ. ಮಸ್ತ್ ಲಾಂಗ್ ಬರೆಪೆರ್ ಕಮೆಂಟ್, ಖುಷಿ ಆಪುಂಡು. Thank you Santosh ಅಣ್ಣ. ಅಂಚನೆ ಆನಂದ್ ಅಣ್ಣ ಆಟ್ ಆರು ಭಗವದ್ಗೀತೆ ಕ್ಲಾಸ್ ಕೇನಗೋಸ್ಕರ ಹೊಸ ಮೊಬೈಲ್ಗೆ ತೊಂದರೆ, thank you so much. ಮಾತೆರ್ಲ ಭಗವದ್ಗೀತೆ ಕ್ಲಾಸ್ ಕೇಂದ್ರ ಲಿಂಕ್ ಎನ್ನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಏಪಲ್ಲ ತಿರ್ತಿಪ್ಪುಂಡು, ನಿಕ್ಲೆ ಏಪ ಬೋಡಲ್ಲ ಜಾಯ್ನ್ ಆವಲಿ. ಶ್ವೇತಾ ಕುಮಾರಿ, ಶ್ರೀನಿವಾಸ್ ಕೃಷ್ಣಾಪುರ, ಬೊಕ್ಕ ಜಾನ್ ಅಣ್ಣ, ವನಿತಾ ಕೆ, ಬೊಕ್ಕ ಚೈತ್ರ, ದಿನೇಶ್, ರೇಖಾ, ರೇಖಾ ಪುರುಷೋತ್ತಮ್, ಮೌಲ್ಯ ಕೌ ಮೌಲ್ಯ ಕೋಟ್ಯಾನ್. ಎಂಕ್ಲು ಸಾಣೂರು ಪಂತೆರು ಅಂದೆ ಎನ್ನಲ ಚಿಕ್ಕಮ್ಮನ ಇಲ್ಲಿ ಸಾಣೂರು. ವಿನುತಾ ಜಯಂತ್, ಶ್ರೀದೇವಿ ಪೂಜಾರಿ, ಗಾನವಿ. ನೀ ಗಾನನ ಬರ್ತ್ಡೇ ಕೋಡೆ ಅದು ತೀರ್ಥಹಳ್ಳಿ ಇಡಿಪ್ಪುನು, ಬಟ್ ಎಂಕ್ ಕೋಡೆ ವಿಶ್ ಮಂದಿರ ಆಯ್ಚೆ ಬೊಕ್ಕ ಗೊತ್ತಾಯ್ನ birthday. Happy birthday Gana, stay healthy and stay happy, ಖುಷಿಯಾಗಿರಿ ಯಾವಾಗಲೂ. ಆ್ಯಕ್ಚುಲಿ ಯಾರು ಕನ್ನಡದಾರ, ತೀರ್ಥಹಳ್ಳಿದಾರ, ತುಳು ಅಂತ ಗೊತ್ತುಂಡು ಎನ್ನ ವ್ಲಾಗ್ ಡೈಲಿ ತುಪ್ಪೇರು. Thank you Gana, love you. ಅಂಚನೆ ತನ್ವಿ ಶೆಟ್ಟಿಲ thank you ಪಂತೀರ, ಆರ್ ನಮಗೆ ದಿನ ಬರ್ತ್ಡೇ ಕೂಡ ವಿಶ್ ಮಲ್ತನೆ. ಸುಷ್ಮಿತಾ ಸುರೇಶ್, ಬೊಕ್ಕ ದಿವ್ಯಾ ಪೂಜಾರಿ, ಮೀನಾಕ್ಷಿ ಅಮ್ಮ, ಮೀನಾಕ್ಷಿಲ ಅತ್ತೇಡ್ ಉಂಟು. ರೀಸೆಂಟ್ ಆದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೀನಿ, ಡೈಲಿ ತುಪ್ಪೇರಿಗೆ, thank you so much. ಕೃಷ್ಣಡ hi ಪನ್ಪೆಲೆ ಪಂತೆ ಕೃಷ್ಣಗ್, ಬಟ್ ಕೃಷ್ಣನ ಮೂಡ್ ಸರಿ ಇಚ್ಚಿನಿ. ಅಂಚನೆ ನಿತಿನ್ ಆರ ಮೂಡಿಗೆರೆ ಹಿಡ್ದು ಕಮೆಂಟ್ ಮಲ್ದೆರ್, thank you so much. Vasudev, Sudhakaracharya, Bharati ಅಕ್ಕ, ಸುಶಾಂತ್ ಬೆಳಪು. ಆರು ಅಮ್ಮನ ಇಲ್ಲ, ಆರಿಗೆ ಚೂರು ಕನ್ಫ್ಯೂಸ್ ನನಗೆ ಆ್ಯಕ್ಚುಲಿ. ಸಾಣೂರು ಇನ್ನು ಚಿಕ್ಕಮ್ಮನ ಇಲ್ಲ, ಅಮ್ಮನ ಇಲ್ಲ, ಅಮ್ಮನ ಇಲ್ಲು ಚಾರ್ಮಡಿಡ್, ಚಿಕ್ಕಮ್ಮನ ಇಲ್ಲ ಉಂಡು. ಚಿಕ್ಕಮ್ಮ ಇಂಚ ಪಂಡೆ ಅಮ್ಮನ ಮೆಗ್ಯದ್ದು, ಎನ್ನ ಪೊಪ್ಪನ ಮೆಗ್ಯನ ಕುಡಿ ಚಿಕ್ಕಮ್ಮ, ಓಕೆನಾ? ಅಂಚನೆ ಶಶಿಕಲಾ ಸುರೇಂದರ್, ಜಾನ್ ಅಣ್ಣ ಹನಿಗೆ ಹಾಯ್ ಪಂತೇರು. ಜಾನ್ ಅಣ್ಣ. ಇರಲಿ, ಹಾಯ್. ಹಾಯ್. ಬೊಕ್ಕ ಶಶಿಕಲಕ್ಕಲ ಹನಿಗೆ ಹಾಯ್ ಪಂತೇರು. ಹಾಯ್. ಪುಷ್ಪಲತಾ, ವೃಂದಾ ಶೆಟ್ಟಿ. ಬಲ್ಡ ಮೊಬೈಲ್ ಪತ್ತೊಂದು ಕೊಡ್ತಾರೆ, ಬಲ್ ಯಾನೆ ಮಲ್ತೊಂದಿಲ್ಲ, ಬಲ್ ಪತ್ತೊಂದಿನಿ ಮಾತ್ರ. ನವೀನ್ ಕುಮಾರ್, ಬೊಕ್ಕ ಪ್ರಸಾದ್ ಪೂಜಾರಿ, ಕೃಷ್ಣ. ಬೊಕ್ಕ ಕುಮಾರ್ಗ್ ಕೃಷ್ಣ ಬೊಕ್ಕ ಹನಿಡ ಹಾಯ್ ಮನ್ಪಾರ ಪಂತೀರ. ಹಾಯ್ ಮನ್ಪು. ಹಾಯ್. ಕೃಷ್ಣ ಹಾಯ್ ಮನ್ಪನ, ಕೃಷ್ಣ ಹಾಯ್ ಮನ್ಪ. ಅವು ಪೋಂಡು ಮಿತ್ತು ಪೋಂಡು ತಿತ್ತು. ಅಂಚನೆ ವಸಂತ್ they Vasant Gowda, Geetha Pradeep, ಇರೆಗೆತ್ ಜೋಕ್ಲು ಕೇಂದೇರೆ ಎಂಕ್ ರಡ್ಡ್ ಜೋಕ್ಲು. ಜಯ ಸಾಲ್ಯಾನ್ ಹನಿಡ ಹಾಯ್ ಪನ್ಪಾಯರ ಪಂತೇರು. ಹನಿಡ ಬೊಕ್ಕ ಕೃಷ್ಣಡಿ ನೀ ಹನಿಡ ಮಾತ್ರ. ಬೊಕ್ಕ ಗೀತಾ ಪ್ರದೀಪ್, ಹನಿ ಈರ್ನ ಮಗಲ ಕೇಂದ್ರ ಅಂದ, ಹನಿ ಎನ್ನ ಮಗಲ ತೆಂಗು ತಿಕ್ಕದಿನ ಮಗಲು. ರಂಜಿತಾ ಭಂಡಾರಿ ಅಕ್ಕ ಇರ್ ಕಾರ್ಲದಾರ ಕೇಂದ್ರ, ಯಾನ್ ಕಾರ್ಲತ್ತೆ, ಯಾನ್ ಮಾಡಿದಾಳು. ಅಂಚನೆ ಜಯಲಕ್ಷ್ಮಿ ಭಂಡಾರಿ ಹಾಯ್ ಮಲ್ದೇರಿ, ಹಾಯ್ ಹಾಯ್. ಓಕೆ, ಮಾತಾಡಿಗ್ಲಾ thank you so much comment ಮಲ್ತನಕ್ಲೆಗ್. Okay, ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಹಾಕೊಂಡು ತೂಲೆ ನಿಕ್ಲು. ನಾನು ಆಲ್ರೆಡಿ ಇಲ್ಲಾಗ ಬೈದೆ, ಇಲ್ಲಾಗ ಬೈದ್ ಬೊಕ್ಕ ಯಾನ್ ಎಡಿಟ್ ಮಲ್ತ ಪಾಡೋದಿತ್ತು ಕಾರ್ಲದ ವ್ಲಾಗ್. ಸೊ ತೂಲೆ, ತುದೆ ಎಂಜಾಯ್ ಮಲ್ಪುಲೆ. ಇತ್ತರ ಕಾರ್ಲಗ್ ಬಾರುಂಡು ಎಂಕ್ಲೆಗ್. ಭಾಯಿ ಪಾಚ್ ನನ್ನ ಸೂಟೆ ಮಾಮಿ, ಸೂಟೆ ಮಾಮಿ. ಇದಾಯ್ತು, ಸರಿ ಬಾತಿರ್ದೆ. ನಮ್ಮ ಸೂಟೆಗ್ ಕೂಡ ಎಡ್ಡೆ ಮಾಮಿಗೆ ಆಯ್ತು ಪನ್ಪೇರು. ಪಾಪದ ಮಾಮಿ, ನಿನ್ನ ಪಾಪದ ಮಾಮಿ ಇತ್ತೋರ ಎಂಕ್ಲು. ಏನು ಅಂತಂದಿಲ್ಲ. ಇತ್ತೆ ನಮ್ಮ ಮಾಡಿ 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 ಎಂಕ್ಲು ಇತ್ತೋರ. ಎಂಕ್ಲೊಂದು ಬ್ಲೌಸ್ ಫುಲ್ಲರ್ ಪೋಡು ಬತ್ತೆ. ನಾನು ಮೀಸೋಡ್ ಒಂದು ಡ್ರೆಸ್ ಆರ್ಡರ್ ಮಾಡಿತ್ತು, ಸ್ಯಾರಿ ಕೋಡೆ ಬತ್ತೆ ಅತ್ತೆ. ಇವತ್ತು ಮೂಲೊಂದು ಟೈಲರ್ ಕೊರ್ನಿ ಎಲ್ಲ ಕೊರ್ತ ಬಂತಾರೆ ತುಕ್ಕ ಕಾರ್ಲಕ್ ಪೋದಿಲ್ಲ. ಜಾಲ ಗೊತ್ತಿಲ್ಲ. ಮತ್ತಿನ ಬೊಕ್ಕ ಬಿಸಿ ಮೇಲಂಜಿ ವೆಡ್ಡಿಂಗ್ ಆನಿವರ್ಸರಿ ಐಕೋಸ್ಕರ ಬೈದಿನಿ ನಮ್ಮ ಇತ್ತ ಕಾರ್ಲ ಪೋದ್ ವರ್ಕ ಬೊಕ್ಕ ವಾತಿರ್ಗ ಅದು ದೊಡ್ಡ ಉಂದಾಂಡ ಪಾಪದ ಮತ್ತೆ ಮೇರನ್ ತೂತೇರು ಮುರಾಣಿ. ಓ ಓ ಆ ಏ ಪಕ್ಸ್ ಪತ್ತುಂದಾರ ಎನ್ನ ಎನ್ನ ಪತ್ತುಂದಾರ ಪಂತುಲೆ. ಅರ್ಜೆಂಟ್ ಇಲ್ಲ ಅಂತ ಪಾತೆ ಸೀರೆ. ಇದು ನಮ್ಮ ಶೋನಿ. ಶೋನಿ ತೂತೀರಾ? ಒಂದು ಹನಿ ಒಂಜಿ ಫ್ರೆಂಡ್, ಹೊಸ ಫ್ರೆಂಡ್ ರನ್ವಿತಾ. ಕೃಷ್ಣ ಉಂಟು ಅತ್ತ ನಾವು ಕಾರ್ಲ ಆಸ್ಪತ್ರೆ ಪೋದು ಅಪ್ಪ ಅವ ಡ್ಯಾನ್ಸ್ ಕಲ್ಪ್ಲೆ, ಡ್ಯಾನ್ಸ್ ಕಲ್ಪವಳು ಶೋನಿ, ಡ್ಯಾನ್ಸ್ ಮಾಡ್ಬೋದಾ? ನಮ್ಮ ಕಾರ್ಲ ಪೇಂಟೆಗೆ ಪಿದಾಡ್ಯ ಗಿಫ್ಟ್ ಪರ್ಚೇಸ್ ಮಲ್ಪರೆ ಇತ್ತಂಡು. ಅಂಚ ಬುಕ್ಕ ಅಂದು ನಮ್ಮ ಕಾರ್ಲಗ್ ಪಿದಾಡ್ಯ. ಜೋಕ್ಲೆನ್ ಪೂರ ಉಲೆ ಬುಡಿಯ. ಯಾನು, ಸ್ವಾತಿ, ಮಾಮಿ, ಕೃಷ್ಣಿ, ಮಾಮ, ನಮ್ಮ ನಾಲೈದು ಜನ ಬತ್ತ. ಪೇಂಟೆ, ಕಾರ್ಲ ಪೇಂಟೆ ಲೈಟಿಂಗ್ಸ್ ನೈಟ್ ಪೊರ್ತು ಲಾಯ್ಕ್ ಆತು. ಸಿಟಿ ಪೂರ ತೂಯರ ಫುಲ್ ಲೈಟಿಂಗ್ಸ್ ಇಪ್ಪುಂಡು, ತೂವರ ಖುಷಿ ಆಪುಂಡು. ಅಂಚಾದ್ ಎಂಕ್ಲು ರೆಡ್ಮಿ ದಕ್ಲ ಒಂಜಿ ಶಾಪ್ಗೆ ಬತ್ತ. ಆಯ್ತು, ಎಳ್ಳು ಕೂಚಾಲಕ್ಕಂತ ದೆಪ್ಪಂಚ ಫೋನ್ ಪಾತೆರ್ನತ್ತವು ಬೇತೆ. ಅಲ್ಪ ಸ್ಮಾರ್ಟ್ ಫೋನ್ ಪರ್ಚೇಸ್ ಮಲ್ಪರೆ ಇತ್ತಂಡು. ಸೊ ಐನ್ ಪರ್ಚೇಸ್ ಮಲ್ತ್ ಎಂಕ್ಲು ಐಸ್ ಕ್ರೀಮ್ ಪಾರ್ಲರ್ಗೆ ಬರ್ತಾ ಐಸ್ ಕ್ರೀಮ್ ತಿನ್ಕ ಅಂದು ಮಾತೆರ್ಲ ಮಸ್ತ್ ಟೈಮ್ ಆಂಡ್. ಅಂಚ ಪೋಕ ಅಂದು ಬತ್ತ. ಕೃಷ್ಣಗಂತ ಬಾರಿ ಖುಷಿ ಆಂಡ್ ಅವಳು. ಸೂಪರ್ ತೋಜಲ ಕೃಷ್ಣ, ಸರಿ ತೋಜಲ, ಎಟ್ಟೆ ತೋಜಲ. ಕೃಷ್ಣೆ ಅವಳು ಉಪ್ಪದ್ರ ಮಲ್ತೊಂದಿತ್ತ. ಐನ್ ತೂದು ಅಲ್ತ ಪಾರ್ಲರ್ದ ಓನರ್ ಕೃಷ್ಣ ಅಂತ ಅಟ್ಟೊಂದು ಆಯ್ಕೆ ರೆಡ್ ಚಾಕ್ಲೇಟ್ ಪೂರ ಕೊರಿಯೇರು. ಆಯ್ಡ ಮಸ್ತ್ ಪಾತೆರಿಯರು. ಆಯ್ನ ಉಪ್ಪದ್ರನ್ನು ತೂದು ಕೃಷ್ಣಗ್ ಚಾಕ್ಲೇಟ್ಲ ತಿಕ್ಕೊಂಡು. ಎಂಕ ಎಂಕ ಕೃಷ್ಣ, ಕೃಷ್ಣ ದಾದಪುರ ತಿಂಡ, ದಾದಪುರ ತಿಂಡ ನೀರು, ದಾದಪುರ ತಿಂಡ, ದಾದ ತಿಂಡ. ಏತ್ ಚಾಕ್ಲೇಟ್ ಕೊರಿಯರ್ ಮಾಮ? ಏತ್ ಚಾಕ್ಲೇಟ್ ಕೊರಿಯರ್ ಮಾಮ? ರೆಡ್ ಚಾಕ್ಲೇಟ್. ನೀ ಪುದರ್ ಬಂಡಾನ ಮಾಮಾಗ? ಬೂರ್ವ ಬೂರ್ವ ಇರ್ದಾನೆ ತಿನ್ಪುಜಾರ ಮಾಮ ತುಲೆ. ಮಾಮ ಮಾತ್ರ ಗಾಡಿ ಕುಲ್ದಿರ ಐಸ್ ಕ್ರೀಮ್ ತಿನ್ಪುಜೇರಿ. ನಮ್ಮ ಪೋದು ತಿಂದು ಬತ್ತ. ಬುಡದಿ ಮಲ್ತನ ಮಾತ್ರ ತಿನ್ಪುನಿ. ಏಕಾದಶಿ ಇಂಕಿನಿ, ಏಕಾದಶಿ ಇಜ್ಜಿ ಪರಿಯತ್ತ ತಿಂಡತ್ತ ನೀರ್ ಪರ್ಪುಜ್ ಬನ್ನಿ ತಿಂಡತ್ತ. ಮಾಮ ಬುಡದಿ ಮಲ್ತನ ಮಾತ್ರ ತಿನ್ಪುನಿ ಅತೆ, ಆರೋಗ್ಯಕ್ಕೆ ಉತ್ತಮ ಹೆಂಡತಿ ಮಾಡಿದ ಅಡುಗೆ ಅಲ್ಲ. ಟಾಟಾ ಮಂತ್ರ, ಟಾಟಾ. Pizza opening, opening pizza. ಒಂದು ಟ್ಯೂನ್ ಕೌಂಟ್ ಮಾಡ್ಕೊಡಿ. ಪ್ರಜ್ಜು ಉರು ಅಂಡ ಪ್ರಜ್ಜು ಇಜ್ಜಾತ ಬರ್ಪಲ್ ಚಿಕ್ಕ ಅವ. Wedding anniversary dance practice ಆವೊಂದುಂಡು. ನಲಿಪು ನಲಿಪುಲದಿಕ ಅಂಚು ಪೋತೆ. ನನ್ನ ಮುಲ್ತು ಕೂಡ ಸಾನೂರು ಬೋಡು ಹಬ್ಬ ಬಚ್ಚಿನ ಒಂಜಿ ರೌಂಡ್ ಬೋದ್ ಬತ್ತ ಮುಲ್ತಾನ್ ರಡ್ಡು ಬ್ಲಾಕ್ ತಾನ ಪಾಡ್ದೆ ತುಲೆ ಅವೆಕ್ಕು one two three ಚಿನ್ನ ನನ್ನ ಬೋರ್ಡ್ ಅಡೆಗು ಫಂಕ್ಷನ್ ಅವಲತ ಅವಲ್ಲ ಇನಿ ಎಲ್ಲ ಅವಲೆ ಲಂಚ್ ಕೂಡ ಇಲ್ಲ ಅಡಿ. ಕ್ಯಾಂಡಿ ನಿಂಗುನದಲ್ಲ ಒರ್ತಿ ನಾನು ನೀನು ಸೇಮ್ ಇದ್ದೀವಂತೆ. ಮೊನ್ನೆ ಫೋಟೋ ಹಾಕಿದ್ನಲ್ಲ, ಕಮೆಂಟ್ ಬಂತು ಯೂಟ್ಯೂಬಲ್ಲಿ. ಒಂಜಿ ಡಿಫ್ರೆನ್ಸ್ ಆಲ ಕುಜಾಲು ಉದ್ದೋಡು, ಎನ್ನ ಕುಜಾಲು ಕೊದ್ದಿಯ ಉಂಡು. ಬಂದು ಫುಲ್ ಕೂತಿದ್ವಿ. ಫಲೋಡ ಫಲೋದ ಮಿಕ್ಸ ಫಲೋಡ ಗಡ್ಬಡು ಅವಳು ಪೂರ ಮುಕ್ಕದ ಬರ್ತಾ 20 ರೂಪಾಯಿದ ಕ್ಯಾಂಡಿ ಕೊರೊಂದು ಪಿಜ್ಜಾ ತಿನ್ನಲ್ಲ. ಪಿಜ್ಜಾ ಪಿಜ್ಜಾ ಚೂರ ತಿಂದಿನ ಇಟ್ಲ ಬಕ್ಕ ಸರಿಗೆ ತಂದಳು ಅನಂತ ಎತ್ತೊಂದಿ. ಬಾಯ್. ಬಾಯ್ ಬಾಯ್. ಮೂಲೇನಿ. ಐಟಮ್ ನಾಳೆ ಮೆಹಂದಿ. ಗಾರ್ನಿಯರ್ ಉಂಡತಾ? ಬೊಕೊಂಜಿ ಪ್ಯಾಕೆಟ್ ಕಪ್ಪು. ಗಾರ್ನಿಯರ್ ದೈ. ಪ್ರಜ್ಜು ಬಾಯ್. ಬಲ ಕೃಷ್ಣ ಬಾಯ್. ಚಿನ್ನೊಚ್ಚಿ ಪಂಡ. ನಮ್ಮ ಪೋಪ ಬಾಯ್. ಸೋನಿ ಬಾಯ್. ಸೋನಿ ಬಾಯ್. ಬಾಯ್ ಕೃಷ್ಣ ಬಾಯ್. ಬಾಯ್ ಬಾಯ್ ಮಾತಾಡಕ್ಲ. ಬಾಯ್ dance dance teacher ಬಾಯ್. ಬಲ ಕೃಷ್ಣ ಬಲ. ಇನಿ ಎಂಕ್ಲು ಯಾನು ಅಮ್ಮು ಕೃಷ್ಣ ಅತ್ತ ಅಮ್ಮು ಕುಲ್ಲಿದೆ ಮುಲ್ಲು. ಬಾಯ್ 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 ಬಾಯ್. ಇರ್ದುರ ಟ್ರಿಪ್ ಟ್ರಿಪ್ ಪಕ್ಕಡೆ ವಾಕಿಂಗ್. ಕೃಷ್ಣಪ್ಪ ಓ ಕೃಷ್ಣ ಬಲ ಬರ್ಪುಜನ ಬರ್ಪುಜಗೆ ನಾಯೇ ಅಮ್ಮ ಕೃಷ್ಣ ಲೆಪ್ಪು. ಕೃಷ್ಣ ಬಾಯ್ ಬಾಯ್. ಕೃಷ್ಣ ಬಲ ಓಲೆ ನನ್ನ ಮಿಯೋಡು ಕೃಷ್ಣನ್ ಮೀ ಪದಾಂಡು ನನ್ನ ಯಾನ್ ಮಿಯೋಡತ್ತಿ ಇವನ ಸ್ಮನ್ ಪೆರಿಜ್ಜು ಬಂಜಿ ಫುಲ್ ಅಂಡು ಎಂದೆ ಪಿದ ಪ್ರೌಡ್ ತುಲಿ ಪೂರ ಎನ್ನ ಮೆಗ್ದಿ ಮಲ್ದಿನಿ ಸುರಕ್ಷಾ ಚಿಕ್ಕಪ್ಪನ ಮಗಳು. ನನ್ನ ಮೀಯೋಡು ಮೀದು ದಿಕ್ಕಿಗೆ ಯಾನ್ ಆಂಡ ಬೊಕ್ಕ ದಿಕ್ಕ ನನ್ನ ಜನೆಲ್ಲ ಬ್ಲಾಗ್ ಕಂಟಿನ್ಯೂ ಮನ್ಪು ದಾದ ಪನ್ಪಾರು ಮೀದು ಬರ್ಪಾನು ಈಯ ಕೊನ ತಿನಿ ತೋಜೋಡತ್ತ. ಅಮ್ಮ ಡೈ ಕಂಟು ಜಾವು. ಇಲ್ಲ ಅಲ್ಲಿ 10 ಗಂಟೆ ಅನಾಗ ಕೃಷ್ಣ ಗೊರಕ್ಕೆ ಹಾಕೊಂಡು ಇತ್ತ ತುಲ ಪಿದೈಕುಲೋ. ಅಮ್ಮನೆ ಉಂಡೆಂಕು ಯಗೊಂಡಂಟ ಯಗೋದು. ನಮ್ಮ ಅತ್ತಂದು ದೊಡ್ಡ ನಮ್ಮ ನಮ್ಮ ಇಲ್ಲ ಅಲ್ಲ ಅಂಟು ಜೀಂದವು. ತೋ ಕಂಟು ಜಾಂದು. ಅಂಟುಜ್ಜಿ. ನಮ್ಮ ಇಟ್ಟು ಗೋಪುನ್ನನ ಅಮ್ಮ ಏನ ಗಾಡಿ ಅಯ್ಯಪ್ಪ. ರಡ್ಡು ನಾಯಿಲ್ ತುಲ ಅವ್ಲು ಗೊಬ್ಬುನು ಹೊಲಸ್ ಮನ್ಪೆರ್ ಪನ್ಪಿರ್ ಬಡ ಒಂದು ಜಾದ ಅಂತ ನೀವು ಒಟ್ಟು ಫುಲ್ ಆಗಿಲ್ಲೇನೆ. I ಅಲ್ಲ ಮಗಳಿಗೆ ಹಾಕೊಡ್ಚಿ ಮಾರಯ್ಯ ಅಲ್ಲ ಪೊಪ್ಪ ಬರ್ಪಿರ್ಬೊಕ್ಕ ಗೊತ್ತಂಡ. ಮುಳುದೆ ಬೈಟ್. എന്നതെ പൊടിച്ചു മാറത്തെ മുൾപ്പറക്കാട്ട് നെട്ടില്ല. ജയിച്ചതാ ഞക്ക് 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 ഞക്ക്. ಲಡಯಾಂಡ ಅಲಗ್ ಮೇಲೆ ಹಾಕೊಂಡ ಅಪ್ಪನ್ ಲೆಪ್ಪು ತುಲ ಹಾ ಸಾಕು ತುಲೈ ಗೊತ್ತಂಡತ ಹಾ ಗೊತ್ತಂಡ ಅಲ್ಲಪ್ಪ ನನ್ನ ಅಜ್ಜಿನ ಲೆಪ್ಪೆ ಹಾ I. ಪೆಟ್ಟೆ ಪೆಟ್ಟೆ ನಿಕ್. ಗೊತ್ತಂಡ ಅಲ್ಲ ಮುಟ್ಟ ಬರ್ತಂತ ತೂಲ ಬೊಕ್ಕ. ಪೆಟ್ಟೆಂಚ ಪೂರ್ಣ ತುಲತ್ತೆ. ಏನ ಚಡ್ಡಿ ಮಿಸ್ ಮಾಡ್ತಂದಿಲ್ಲ ಏನ? ಚಟ್ಟಿದೆ ಆತು ಬಿತ್ತು ಹೋದ ಕೃಷ್ಣ. ಅಯ್ಯೋ ದೇವರೇ. ಪಂದ್ಯ ಬಂದ ಮಾಮ ಬಂತಿನ ಮಾಮ ಬಂದೆ. ಬಲ ಕೃಷ್ಣ. ಏನು ಗುರಾಯಿಸನು? ಏನೇ ಐತಿ ಗಡ್ಡಿ ಸರಿ ಉಂಡಾ? ಏ, ಶ್ರುತಿ ಇಂತೆ ಪೋಸಿ ಅನ್ನ ಪರ್ಕಟ್ ಕುಂಟುಲ ಬಟ್ಟಲ್ಲ. ಅಭ್ಯಾಸ ಬಾರ್ರಾದ. ತಿನ್ನ ತಿನ್ನ ತಿನ್ನ. ಎಂತ ಬಿಟ್ಟ ಬಂದೆ? ಎಂಚ ಕೃಷ್ಣ ನೆಕ್ಕ ನೆಕ್ಕ ಪನೆ? ಮಾತ್ರ ಬಾಯಪಾಟ ಮಾತ್ರ. ನಾಯಿ ಗಂಡು. ಬರ್ಪನಾ? ಪಾರ್ದು ಬರ್ತೀನಿ. ನಮಗೆ ಒಡ್ಡೆಗೆ ಜಾಗ ರಡ್ಡು ಜಾಗ. ಅಮೋ ಕುಟಿ, ಅಮ್ಮು ಕುಟ್ಟಿ, ಅಮ್ಮು ಕುಟಿ. ನಮ್ಮ ಚಕ್ಕ. ಅಮ್ಮು ಕುಟ್ಟಿ, what is your name? No, no, your name. Srini. No, sir name. ಇನ್ನೊಂದು ಹೆಸರೇನೆ? ಅದು. ನಿನ್ನ ಇನ್ನೊಂದು ಹೆಸರೇನು? ಅಮ್ಮು. ಅಮ್ಮುಗುಟ್ಟಿ. ಅದನ್ನ ಇಂಗ್ಲಿಷಲ್ಲಿ ಹೇಳು, ಅಮ್ಮುಗುಟ್ಟಿನ ಇಂಗ್ಲಿಷಲ್ಲಿ ಹೇಳು. ಆ? ಯಾಮುಗುಟ್ಟಿ. ಅಮ್ಮನ. ಓಕೆ, ಇನ್ನಿತ ವ್ಲಾಗ್ ರೀಡಿಗೆ ಮುಗಿಪುಗಾನ ಕೃಷ್ಣ? ಕೃಷ್ಣ ಪನ್ಲೆ, ಎಂಚ ಮುಗಿಪುನ ವ್ಲಾಗ್? ನಿತ್ಯ ಪ್ರಾಗಣಿದೆ ಮುಡಿ ಇದೆಗೆ ಮುಗಿಪುಗ ಆತ್ನೇಟ ಮಾತೆಯ ಖುಷಿಯಾದಿಪ್ಪುಯೆ ಖುಷಿಯಾದಿಪ್ಪುಯೆ ಒಕ್ಕ ಖುಷಿಯಾದಿಪ್ಪುಯೆ ಮಾತೆಯ ಖುಷಿಯಾದಿಪ್ಪುಯೆ. ಜಯ ಕೃಷ್ಣ. ಈ ಬೋಯ್ ಮತ್ತೆ ಬಾಯ್ ಬಾಯ್.